ಸಾಯಿ ಏನಾಯಿನಿ ಬರ್ಡ್ಗೆ ಏನಾಯಿನಿ ಹಾಂ ಮೂಲೊಂಜಿ ಪಕ್ಕಿ ಬರ್ತದ ಕಾಂಡೇನೆ ಬೂರೊಂದುಂಡು ಐಕ್ ತಾಗುದುಂಡು ಮೇರವೇನ ಪತ್ತರ ಬೋಂದುಲ್ಲೇರು ಪಾಪ ಬಲ್ಲೆ ಬರ್ಡ್ಗೆ ಹಾಯ್ ನಮಸ್ಕಾರ ಮಾತೆರೆಗ್ಲ ಇನಿ ಮಾರ್ಚ್ 1 ವೆನಸ್ಡೇ ಅಂಚ ಇನಿ ಮದಿಮಲೆನ ಲೆತೊಂದು ಬರ್ಪಿನಿ ಮದಿಮಲ್ಲ ಇಲ್ಲಡ್ದು ಅಂಚ ನಮ್ಮ ಪಿದಡ್ದು ಪೋಂದುಲ್ಲ ಎಂಕಲ್ ಕೋಡೆ ನಮ್ಮನೆ ಇಲ್ಲಡಿದ್ದ ಅಂಚ ಬೆದ್ರಡಿದ್ದ ಅಂಚ ಬೆದ್ರಡ್ದು ಉಡುಪಿ ಪೋಂದುಲ್ಲ ಬೊಕ ಅಣ್ಣ ಅಮ್ಮನಕ್ಲು ಅಕ್ಕನಕ್ಲು ಪೂರ ಹೆಬ್ರಿಡ್ದೆ ಬರೋಂದುಲ್ಲೇರು ಅಂಚ ನಮ್ಮ ಪಿದಡ್ ಮೂರೊಂಜಿ ಜನ ಚೌಚಿ ಆಗ ಮಿತ್ತ ಜಪ್ಪರೆಜ್ಜೆಗೆ ಆಗ ತೀರ್ಥ ಪೋಚೆ ಇದ್ದೀನಿ ಮಲ್ಲಿಗೆ ಮಲ್ಲಿಗೆ ಸಿಕ್ಕಿತು ಗಟ್ಟಿ ತಮ್ಮನದ ಮನಸ್ಸು ಮಾತಾಂಡ್ ಅನ್ಸೈತೆ ಪಿರ ರಿಟರ್ನ್ ಬೆದ್ರಗೆ ಪೋಂದುಲ್ಲ ಪಂಡ ನಮ್ಮನೆ ಇಲ್ಲಗ ಅಂಚ ಅಂದ ಜ್ಯೂಸ್ ಓಲರೇರ್ ಅಂದ ಅಂದೆ ಸಾಯಕ್ ಐಸ್ ಕ್ರೀಮ್ ಬೋರ್ಡ್ಗೆ ಅಂಚ ಐಸ್ ಕ್ರೀಮ್ ಪೂರಗೆ ತೊನ್ನೆಂಕಲ್ ಐಸ್ ಕ್ರೀಮ್ ಮಾತ್ರ ತಿಂದಾಂಡರ್ನ ಅಂಚೆತ್ತೆ ಸೀತನಮ್ಮ ಇಲ್ಲ ಪೋಂದುಲ್ಲ ಇಲ್ಲಗತ್ತು ಸಾಯಿಗೊಂಜಿ ಸಾಯಿನೆಲ್ಲ ಅಕ್ಷರಾಭ್ಯಾಸ ಉಂಡು ಅಕ್ಷರಾಭ್ಯಾಸಾಗ ಅವೇನ ಪೊಸತ್ ಪಾಡೋಡ್ಗೆ ಬೊಕ್ಕ ಏನು ಆಡ ಟ್ರೆಡಿಷ್ನಲ್ ದಾಲೆಜ್ಜಿ ಪೊಸತ್ ಪಂಡ ಯೂಸ್ ಮಾಡ್ಪಂದಿನ ಅಂಚ ಒಂಜಿತ್ತೆ ಮುಲ್ಪ ಬೆದ್ರಾಡ್ ಪೋನಾಗ ಕುರ್ತಾಗೆ ತೊನ್ಗ ಅಂದ ಟೆಂಪ್ರರಿ ಕುರ್ತಾ ಅಲ್ಲೇ ಅಮ್ಮ ಕೈಟ್ ಪಿರ ಚುಚ್ಚಿನಿ ಸಾಯಿನ ಕೈಗೆ ಪೂರ ಏತೈತ್ ಮೊಲ್ಲ ಬೈಟ್ ಆದ್ಲೆ ಅಯ್ಯಯ್ಯ